ಹಲೋ ಫ್ರೆಂಡ್ಸ್, ಇನ್ನು ಗೀತೆ ಕಿಚನ್ಡ್ ನಮ್ಮ ದೇವಸ್ಥಾನ ತಿನ್ಪುನಂಚಿನ ಕಡ್ಲೆ ಸಲೈದ ಪಾಯಸ ಎಂಚ ಮನ್ಪುನ ತುಕ್ಕ ಮೂಲಿ ಒಂಜಿ ಕಪ್ಪುದಾತು ಕಡ್ಲೆ ಸಲೈದ್ದೆ ತಂದು ಒಂಜಿ 3 ಗಂಟೆ ಶೋಕುಂದೇನು ಬುದುಲ್ಪದೆ. ಐದೊಕ ಅವನು ದೆಕ್ಕದು ಕುಕ್ಕರ್ಡ್ ಕಡ್ಲೆ ಸಲೈ ಮುರ್ಕುನಾತು ನೀರು ಪಾಡ್ದು ಒಂಜಿ ಕಲ್ಲು ಉಪ್ಪು ಪಾಡ್ದು ಒಂಜಿ 3 ಸಿಟಿ ನಮ್ಮ ಕುಕ್ಕರ್ಡ್ ಬೇಯ್ಪವಡು. ನಿಕುಲ್ತಲ ಅವನು ಕಡ್ಲೆ ಸಲೈನ್ ಬುದುಲ್ಪಾಯ್ಜರ್ನಂಡು ಒಂಜಿ 5 ಸಿಟಿ ಕುಕ್ಕರ್ಡ್ ಬೇಯ್ಪವಡು. ಫ್ರೆಂಡ್ಸ್, ಈ ಗೀತೆ ಕಿಚನ್ ಏರಣ್ಣ ಪೊಸತು ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊನ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಂತನ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲಿಗೆ ಬರ್ಕೊಂಡು ಫ್ರೆಂಡ್ಸ್. ಇತ್ತೊಂದು ಕುಕ್ಕರ್ಡ್ ಕಡ್ಲೆ ಸಲ ಬೇಯೊಂದುಪ್ಪಡ ಐಕ್ ಬೋಡ್ತಿನಂಚಿನ ಒಂಜಿ ತಾರಾಯ್ದ ಪೇಸ್ಟ್ ರೆಡಿ ಮನ್ಪುಗ. ಮೂಲೊಂಜಿ ರಡ್ಡ್ ಲವಂಗ, ಒಂಜಿ ರಡ್ಡ್ ಏಲಕ್ಕಿ, ಬೊಕ್ಕ ಒಂಜಿ 2-3 ಗಂಟೆ ಬೊದುಲ್ಪದಿನ ಒಂಜಿ 2 ಚಮಚದಾತ್ ಬೊಲಂತ್ಯಾರಿನ್ಲ ಪಾಡೊಂದುಲ್ಲೆ. ಒಂದು ದಾಯಪಂಡ ಪಾಯಸ ಶೋಕು ರುಚಿ ಆಪುಂಡ ಇಕ್ಕೋಸ್ಕರ ಒಂದು ಅರಿನ್ ಪಾಡ್ನು ಬುದುಲ್ಪದ್. ಐತೊಟ್ಟಿಗೆ ನಿಕ್ಲೆ ಕ್ವಾಂಟಿಟಿ ಜಾಸ್ತಿ ಬೋಡನ ನಿಕ್ಕು ತಾರಾಯಿನ ಇಚ್ಛೆ ಪಡೋಲಿ. ಯಾನ್ ಮಾತ್ರ ಪೂರ ಅರ್ಧ ಗಡಿ ತಾರಾಯಿನ ಪಾಡ್ದೆ. ಈ ತಾರಾಯಿನ ಪಾಡಿ ಬೊಕ್ಕ ಶೋಕ್ ಮಂತ ಒಂಚೂರು ನೈಸಾದ ಏನು ಕಡೆಯೋನುಡು ನಮ್ಮ ಈ ನಮನೆಂದು ಏನು ಕಡೆಯೋನುಡು ನಿಕ್ಲೆ ವಿಡಿಯೋಡ್ ತೋಜೊಂದುಲ್ಲೇನು ನಮ್ಮೊಂದು ಕಡೆದು ಪೂರ ರೆಡಿ ಆಯ್ಬೊಕ್ಕ ನಮ್ಮ ಕುಕ್ಕರ್ಡ್ ದೀತಿನ ಕಡ್ಲೆ ಸಲ ಏತ್ ಬೇಯ್ದನ್ ತೂಕ ಇತ್ತೆ ಕುಕ್ಕರ್ದ ಮುಚ್ಚಲ ದೆತ್ತು ತೋಜೊಂದುಲ್ಲೆಂದು 3 ಸಿಟಿ ಆತಂಡು ಮುಟುನಾಗ ಈ ನಮನೆ ಕೈಟ್ ಶೋಕಾದವು ಮೆತ್ತಗೌಡು. ಈ ನಮನೆ ಮೆತ್ತಗಂಡೆ ಅವು ಇತ್ತೆನೆ ತೊಂತೆ ನೀರು ದಿತ್ತದು ಏನು ಒಂಜಿ ಬನ್ನಲಿಗೆ ಪಾಡೊಂದುಲ್ಲೆ. ದಯಪಂಡ ಬೆಲ್ಲ ನಮ್ಮ ದುಂಬೆ ಕರಗಿಸೋಡು ದಯಪಂಡ ಕಡ್ಲೆ ಸಾಲಾಯ್ದೊಟ್ಟಿ ಪಾಂಡ ಮಸ್ತ್ ಪುರ್ತು ತೊಂಡೆ ಈಕೋಸ್ಕರ ಏನು ಬೇತೇನೆ ಕರಗಿಸೋಂದುಲ್ಲೆ. ಏನು 100 ಗ್ರಾಮ್ದತ್ತು ಬೆಲ್ಲದೇ ತೊಂದೆ ಮಸ್ತ್ ಚೀಪೆ ಬುಡ್ಚಿಂದು ಚೀಪೆ ಕಮ್ಮಿ ಅಂಡ ಬೊಕ್ಕ ಪಾಡೋನೊಲಿ ಚೀಪೆ ಹೆಚ್ಚಂಡ ದಾದ ಅನ್ಪೆರ್ಲೆಡ್ಡೆ ಆಪುಜಿ ಈಕೋಸ್ಕರ ಒಂಚೂರು ಏನು ಕಮ್ಮಿನೇ ಬೆಲ್ಲವನ್ನು ಪಾಡೊಂದುಲ್ಲೆ. ಇತ್ತೆಂದು ಕಡ್ಲೆ ಸಾಲಾಯ್ದ ನೀರಿಡು ಶೋಕ್ ಮಂತದ್ದು ಕೊದ್ಯ ಹೊಡೋರ ಬೆಲ್ಲ ಪೂರ ನೀರಿಡು ಕರ ಹೊಡು. ಇತ್ತೆ ಬೆಲ್ಲ ಪೂರ ಕರಗೊಂದುಂಡು ನೀರಿಡು ಐಕ್ಯಾನ್ ಬೇಯ್ಪದಿನಂಚಿನ ಕಡ್ಲೆ ಸಲೈನ್ ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ನಾನು ಕಡೆದೀತಿನಂಚಿನ ತಾರಾಯ್ದ ಪೇಸ್ಟನ್ನು ಪಾಡುವೆ. ಇದೇನು ಮಸ್ತ್ ಗಟ್ಟಿ ಮಲ್ಪೆರಲ್ಲಿ ದೇವಣ್ಣ ಚೌಲಿ ಆಯ್ಬೇಕು ಕೂಡ ಗಟ್ಟಿ ಆಪುಂಡು ದೇವಣ್ಣ ಮಾರಿ ಪಾಡ್ದತ್ತ ಐಕ್ ಮಸ್ತ್ ನೀರು ಕುಟ್ಟೆರ್ಲ ಬಲ್ಲಿ ಮಸ್ತ್ ಗಟ್ಟಿ ಮನ್ಪೆರ್ಲ ಬಲ್ಲಿ ಆ ಅಂದಾಜು ನಮ್ಮ ನೀರು ಕುಟ್ಟೋಡು ನಿಕ್ಲೆ ವಿಡಿಯೋಡು ತೋಜೊಂದುಲ್ಲೆ ಈ ರೀತಿ ಕನ್ಸಿಸ್ಟೆನ್ಸಿಡ್ ರೆಡಿ ಮಂತರ್ಡೆ ಅವು ಬೊಕ್ಕ ನಮ್ಮ ಅರಿ ಪಾಡ್ದಿನಿಟ್ಟಾದ ಒಂದು ಚೋಕ್ ಮಂತ ಒಂಜಿ 2 ಸರ್ತಿಂದು ಎಡ್ಡೆ ಕೊದ್ಯೋಡು ಈ ಅಂದಾಜಿಡ್ ಯಾವ ನೀರು ಕುಟ್ಟಿನ ಇತ್ತೆ ನಿಕ್ಲು ಓವ್ ಡ್ರೈ ಫ್ರೂಟ್ಸ್ಲ ಪಾಡೋಲಿ. ನಾನು ನೇಯ್ಟ್ ಪೊತ್ತು ದಿನ ದ್ರಾಕ್ಷಿ ಗೋಡಂಬಿ ಇತ್ತು ನಾವೇನು ಪಾಡೊಂದುಲ್ಲೆ. ನಿಕ್ಕುಲ ಈ ಮೆಥಡ್ ಕಡ್ಲೆ ಸಲ ಪಾಯಸ ಮಂತದೆ ಎಂಚ ನಿಕ್ಲಿಗೆ ರುಚಿ ಬರ್ತದೆ ನಿಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ. ನಿಕ್ಲೆ ಬೊಡ್ಡ ನೇಯ್ ತಪಸೆ ಬೋಡು ನಾನು ಚೂರು ಪಾಡೋನೊಲಿ ಕೂಡಲ. ಈ ವಿಡಿಯೋ ಅಂತೂ ಇನ್ನೇಕೆ ನಿಕ್ಲೆ ಮಸ್ತ್ ಧನ್ಯವಾದಲು. ತುಯ್ಯರತ್ತೆ ಏತು ಸುಲಾಬುಡೆ ಕಡ್ಲೆ ಸಲ ಇದ್ದ ಪಾಯಸನ ಮಂತೆ ಅಂದ